Friends, welcome back to my YouTube channel. ಎಂಚೆಲ್ಲಾರ್ ಮಾತೆರ್ಲ ಸೌಖ್ಯಲ ಬಂದೇನೆ ಎನ್ನುವೆ ಏರ್ಪುರಿನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಾರ ಸಬ್ಸ್ಕ್ರೈಬ್ ಮಲ್ಪುಲಪ್ಪನು. ನೀನಿತ ವೀಡಿಯೋ ನಾನು ಶುರು ಮಲ್ತೊಂದಿಲ್ಲೆ. ಇಂಕು ಇತ್ತ ಪಿದಾಡ್ನಿ ಮಾರ್ಕೆಟ್ಗೆ. ಸೆಕೆ ಪಂಡ ಮಸ್ತ್ ಸೆಕೆ ಐತೆ. ಅಂಚ ಅದು ಸೂಡಿ ಪಾಡ್ದು ಬಿಡ್ತೇನೆ. ರಿಟರ್ನ್ ಆಯ್ತಾ ಮಾರ್ಕೆಟ್ ಬೋರ್ ಬರ್ಪುನೊಂದು ಈ ಜನ ಬಲ ಪನ್ಪೆ ಬರ್ಪುಜೆಗೆ ಇಲ್ಲಡ್ ಕುಲ್ಲುವೆ ಅಂದ್. ನೆಟೇನ್ ಕೈತಲ್ ಪೋಪುಂಡು ಬುಡ್ದು ಪೋಪು ಇಲ್ಲಡ ಪಂಡ ಎದುರುಡು ಅಂಕಲ್ ನಕುಲು ಉಲ್ಲೆರತೆ. ಅಂಚ ಅಲ್ಪ ಕುಲ್ಲುವೆ. ಇತ್ಯಾನ್ ಪೋಪು ಮೈನ್ ರೋಡ್ ದಲ್ಪ. ಅಂಚ ಅದ್ ಬಲ ಪನ್ಪುನು ಕಶ್ಪೂದಲ್ಲ ಪತಾರ್ಕ ಅಂದ್ ಬಾಜಿ ನಿನ್ನಿ ಬಲ ಪೀರ್ನ ಕೂಜಲ್ ಕಟ್ ಮಲ್ದ ತುಗಿ ಪೊಪ್ಪ ಪೊಕ್ಕ ನೆರ್ಪೇರು ಆ ಆಯ್ತು. ಮೊಬೈಲ್ ತುಂಕುಲ್ಲಾರ ಆಪುಂಡತೆ. ಅಂಚ ಅದು ಕೂಜಲ್ ತುಜ ಪೈಜಾತ ಬಲೆ. ಚಿಪ್ಸ್ ಕನಪ್ಪೇನ್ ಬಲ, ಚಿಪ್ಸ್ ಕೊಂಡ ಬಲ. ಇತ್ತೆ ಯಾನೆ ಎದುರು ಅದಕ್ಕೆ ನೋಡಪ್ಪ. ಅವು ಇತ್ತು ಆತಜಿ ಚಾರ್ಜ್ 100 ಆಪುಜವು. ಈ ತಿಲ್ಲಡು ಕುಲ್ಲುಂಡಲ್ಲ ಆಪುಜಿ. ಬಲ ಹೋದ್ ವರ್ಕ ಇದ್ದು ಜಿ ಅನ್ನ ಕೂಜಾಲ್ತಿಲ್ಲ ಕಟ್ ಮಲ್ದೆ ಲೈನ್ ತೋಜಿ ಬಾ ಬೇರ್ಮ. ಅಲ್ಲೇ ತುಲೆ ಒಂದು ಮುಂಬೈ ಟು ಮೂಡ್ಬಿದ್ರಿ, ಮುಂಬೈ ಟು ಮೂಡ್ಬಿದ್ರಿಗೆ ಪೋತನ ಲೈನ್. ಆ ಬೊಕ್ಕೊಂಜಿ ರಡ್ಡ್ ಲೈನ್ ಇನ್ನ ಪುದರ್ಡ ಜಿ ಅನ್ನ. ಅವೇನಪ್ಪ ಪಂಡ ಜಿ ಅನ್ನ ಪೊಪ್ಪ ಅಂಚ ಕಟ್ ಮಲ್ಪಾರ ಬಂತನೆ. ಈ ಸರ್ತಿ ಫೋಟೋ ಬರ್ಪುಂಡತೆ ಮೊಬೈಲ್ ಡೈನ್ ತೂದು ಅಂಚೆನೆ ಕಟ್ ಮಲ್ಪಾರ ಅಂದೆ. ಅಂಚ ಅಂಚೆನೆ ಕಟ್ ಮಲ್ತಿದ್ದೇನೆ. ಇನ್ನು ಎಣ್ಣೆ ಪಾರ್ತಿಜಿ ತರೆಕ್ ನಾನು ಬರ್ತದೆ. ಅಡ್ಪಾರ ಬರೆಸರ ದೀಪ ದಿವರ ಪೂರ ಉಂಡು. ಏನು ಇನ್ನೆ ಫಸ್ಟ್ ಮಾರ್ಕೆಟ್ ಹೋದ್ ಬರ್ಕ ಅಂದು. ಜಿಯಾನకు ಕೋಡಿದ ಚುರ್ಮುರಿ ಇಷ್ಟ ಆತಂಡೆ. ಇನ್ನು ಕೂಡ ಮಲ್ತದೆ ತೊಂಡೆ ಖಾರ ಆತಂಡೆ ಆಯ್ತು. ಏನೋ ಚುರ್ಮುರಿ ತಿಂಡ್ರ ಅಂದತ್ತು ಬರಫ್ ತಿಕ್ಕೊಂಡತೆ. ಖಾರ ಖಾರ ತಿಂದ ಬೊಕ ಬರಫ್ ತಿಂಡ್ರ ಅಂದ್ ದೆತ್ತೊಂಡು. ಇನ್ನು ಎಂಕ್ ಗೊತ್ತಾಂಡೆ ಅಲ್ಲ ಮುಲ್ಲ ಇಟ್ಟುತ್ತಲ್ಲ. ಅಡಿಗೆ ಪೋಯಿ ಪೋಯಿ ಲೇಟ್ ಆಪುಂಡು. ಬೊಕ್ಕ ಸೆಕೆಕ್ ಪೂರ ಸೂ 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 ಬರ್ಪುಂಡು. ಅಲ್ಲ ಪ್ರೆಗ್ನೆಂಟ್ ಇತ್ತಂಡೆ ಜಾಸ್ತಿ ಆಯ್ತು ಸೆಕೆ ಪೂರ. ಅಂಚ ಅಲ್ಲಿ ಪೋಯಿ ನಮ್ಮ ಈ ಜನ ಬರ್ಪುಜು ಬಂದಿಲ್ಲ. ಇಲ್ಲಿ ತೊಂಪೊಪ್ಪೆ ಜನ ಐಸ್ ಕ್ರೀಮ್ ತಿಂದ ಅಂಡಿತ್ತೆ ತುಲಿ. ಏ ಏನ ಮಲ್ಪುನು ಮೊರ್ಚಿ ಪಾಡುಚಿ ಪಪ್ಪ ನೆರ್ಪೇರು ಜಿಯಾನ. ಆ ಪಪ್ಪ ವೀಡಿಯೋ ತೂಪೇರು ಫ್ರಿಜ್ ಮುಟ್ಟರ ಬಲ್ಲಿ ಬಂತೇರು. ಪಪ್ಪ ಐತೆ ಫ್ರಿಜ್ ಮುಟ್ಟರ ಬಲ್ಲಿ ಬಂತೇರಿ. ಯಾನ್ ಎಕ್ಕಡ್ದೊಕ್ಕ ಬೊಬ್ಬೆ ಪಾಡುವೆ ಫ್ರಿಜ್ ಮುಟ್ಟೊಡ್ಚಿಂದು. ಆರ್ ತೂದು ಪನ್ವೇರ ತಾರ್ ಪಂತೇರು ಇಜ್ಜನ್ ತುಲೆ. ಅಂಚ ಜ್ಯೂಸನ್ನು ಪಾಡ್ದು ದೀಪುನು. ಅಂಚ ಜ್ಯೂಸನ್ನು ಪಾಡ್ದಿಂಡ ಏನ್ ಆಪುಂಡು ಕುಂಟುದ. ಜ್ಯೂಸ್ ಬಂತು ಕುಡಿಯರ ಜ್ಯೂಸ್ ಮಜಾ ಬಂತು. ಆಯನ ಜ್ಯೂಸ್ ತ ಕುಪ್ಪಿ ಅಂಕುಲು ಬೇತೇನೆ ದೀಪುನು. ದಯಪಂಡ ಮಲ್ಲ ಕುಪ್ಪಿಡಂಡ ಬಾಯ್ ಪಾಡ್ ಪರ್ಪೇತೆ. ಐಕೋಸ್ಕರ ಆಯ್ಗೊಂಜಿ ಇಲ್ಲೇ ಕುಪ್ಪಿ ದೀಪುನು ಎಂಕುಲು. ಅಟ್ ಒಂಚೂರು ಜಿಂಜ ದಿಂಡ ಇಂಚ ಕಿತ್ತಪತಿ ಮಲ್ತೊಂದು ಇಪ್ಪಿ ಆಂಡ ಒಂದೊಂದು ಎಲ್ಲ ಐಸ್ ಕ್ರೀಮ್ ಆಪುಂಡು. ಹ್ಞೂ ದೀಲೆ ಅಂದ್ ದೀದ್ ಬಿಡ್ಪೆ ಫ್ರಿಜ್ ಇಡ್ ನಾನು. ಬೇತ ಐಸ್ ಕ್ರೀಮ್ ಮಾತ್ರ ತಗೋ ಇಂದೆ. ನవ్ವು ತಿಂಪ. ಇತ್ತು ತಿನ್ರಿ ಇಜ್ಜಿ ಇತ್ತ ಒಂಜಿ ತಿಂದ. ಬಂದ್ಬಿಡ್ಲೆ ಒಂದು ಇತ್ತೆ ನೀರುಂಡು. ಇಂಚ ಸರ್ತದ ಇದು ಬಿಡು. ಬಸಲೆದ ಕಷ್ಪಾಂಡ್ ಕಪ್ಪೆ ತೋಜೊಂದುಂಡು. ಇತ್ತು ತಂಡಗಿತ್ತು ದಂಟೆ ಇಜ್ಜಿದಲ್ಲಿ ಕೋಡದ ವೀಡಿಯೋ ನಾನು ಕಂಟಿನ್ಯೂ ಮಂತೊಂದಿಲ್ಲೆ. ಕೋಡೆ ಬಸಲೆದ ಕಷ್ಪಾಯಿ ಬುಕ್ಕ ವೀಡಿಯೋ ಕಂಟಿನ್ಯೂ ಮಲ್ತಿಜಿ. ದಾದ ಪಂಡ ಬೊಕ್ಕ ವನಸ್ ಅವು ಒಂದೊಂದು ಆಂಡ್ ಬೊಕ್ಕ ಒಂದು ಟೀ ಪೂರ ತೋರ ಕುಲ್ಲಿ ಅಂಡ್ ಬೊಕ್ಕ ವೀಡಿಯೋ ಮಲ್ಪುಜಿ. ಅಂಚ ಇತ್ತ ಕುಕ್ಕು ತಿನ್ಕಂದು ಮನಸ್ಸು ಆಂಡ್. ಮೂಲು ತೂವೊಲಿ, ಇದು ಬೊಂಬೈದ ಕುಕ್ಕು, ಬೊಂಬೈದ ಮರಟ ಆತನ ಕುಕ್ಕು. ಪಂಡ ಕುಕ್ಕು ಪೂರ ಮರಟೆ ಆಪುನು. ಆಂಡ ಊರ್ದ ಕುಕ್ಕು, ಬೊಂಬೈದ ಕುಕ್ಕು, ಬೊಕ್ಕ ಮಾರ್ಕೆಟ್ ಪೂರ ಬರ್ಪುನ ಕುಕ್ಕು ಅವು ಪೂರ ಬೇತೆ ಬೇತೆ ಕಡೆ ಬರ್ಪುನತೆ. ಅಂಚ ಉಂದು ಜಿಯನ್ನ ಪೊಪ್ಪನ ಆಫೀಸ್ ತಲ್ಪದ ಕುಕ್ಕು ಪತ ಇದ್ದೇನೆ. ಎಂಕಂತ ಮಸ್ತ್ ಇಷ್ಟ ಕುಕ್ಕು. ಉಂದೇನಿತ್ತೆ ಕಟ್ ಮಲ್ತು ತಿನ್ಕ ಅಂದ್ ದೆತ್ತನಿ ಯಾನ್. ಏನಪ್ಪ ಪಂಡ ಉಂದು ಎಂಚ ಪಂಡ ನೆಟ್ ಮಸ್ತ್ ಕುಜಂಟಿ. ನಮ್ಮನ ಊರ್ದ ಕುಕ್ಕೆ ಎಂಚ ಮಾಸ ಮಾಸ ನಿಪ್ಪುಂಡತೆ ನೆಟ್ ಅಂಚದ ಅಲ್ಲಿ ಇಜ್ಜಿ. ಜಿಯಾನ್ ಪನ್ಪುಂಡು ಮಮ್ಮಿ ಉಂದು ಜಾಡ್ದ ಲೆಕ್ಕ ಉಂಡು ಒಂದು ಪಂಡ ಮೈಸೂರ್ದ ಲೆಕ್ಕ ಉಂಡು ಒಂದು ಪಂಡ. ಅಂಚ ಐತೆ ಕೊಜಂಟಿ ಕೊಜಂಟಿ ಇಪ್ಪುಂಡತೆ. ಅಂಚ ಮೂಜಿ ಪತ್ತೊಂಬತ್ತು ಇತ್ತೇರು. ರಡ್ಡ್ ಕೋಡೆ ತಿಂದ ರಾತ್ರಿನೇ. ಪಂಡ ಮೂಜಿ ಜನಲ ವನಸಾಯಿ ಬೊಕ್ಕ ತಿಂದ. ಒಂಜಿ ಒರಿಗಂಡು ಯಾನ್ ಇನಿ ಇತ್ತೆ ಕಟ್ ಮಲ್ಪುಗ. ಜಿಯನ್ನ ಪಾಲ್ ದೀಪ ಎನ್ನ ಪಾಲ್ ತಿಂದು ಬಡ್ಪ ಅಂದ್. ಅಂಚ ಬೂರ್ನಾಲ್ ಕೂಡ ತಿಂತು. ಅಂಚ ಪೂರ ಕತೆ. ಬೊಕ್ಕ ಏನಪಂಡ ಇಂಕುಲು ಇನಿ ಊರು ಪೋಪುನಕ್ಲು ಇತ್ತೆಡ್ ಊರು ಪೋರ ಒಂದಿಜ್ಜಿ ತೂಕ ಏಪ ಈನಾಂದ್ ಪೋಪುಂಡೇನು ಪನ್ಪೆ ನಿಕ್ಲೆಗ್ ಜಿಯಾನಗಿತ್ತೆ ಗೊತ್ತಿಜ್ಜಿ ಆಯೆ ಮಸ್ತ್ ಆಸೆ ಪಾಡೊಂದಿತ್ತೆ ಊರು ಪೋರುಂಡು ಊರು ಪೋರುಂಡು ಅಂದ್ ಪೋರ ಪೋಂದಿಜ್ಜ ಇಜ್ಜಿಂಡ ಇನಿತ ಟಿಕೆಟ್ ಎಂಕೆಲ್ಲ ಇತ್ತೆನಂಚ ದಾದ ಅನ್ಪನತೆ ಆಯಗ್ ಪಂಡ ರಜೆ ತಿಕ್ಕಿ ಕೂಡ್ಲೆ ಓಡಲ ಪೋರೆಪ್ಪು ಜೊತೆ ಖಾಲಿ ಊರಿಗೆ ಪೋರೆಪ್ಪುನು ಅಂಚ ಕಾತು ಕುಲ್ದೈತೆ ಊರು ಪೋರ ಊರು ಪೋರ ಅಂದ್ ಅಂಚ ಏನಾರ ಕುಕ್ಕು ಕಟ್ ಮಾಡಿ ಏನು ನೆಟೆನೆ ದೀವೊಂದುಲ್ಲೆ ಕುಕ್ಕು ತುಲೆ ಕುಕ್ಕು ತುಲೆ ಕುಕ್ಕು ಜಿಯನ್ನ ಪಾಲ್ ದೀದ್ ಬುಡ್ಕ ಕುಡಾದನ ಭಾಗ ಕಟ್ ಮಲ್ತದೆ ಜಿಯಾನಗ್ಲ ಕುಕ್ಕು ಪಂಡ ಮಸ್ತ್ ಇಷ್ಟ ಎಂಕಲ್ ಅಂಚೆ ಎಂಕ್ಲೆ ಮೂಜನಗ್ಲ ಕುಕ್ಕು ಪಂಡ ಇಷ್ಟ ಅವಳು ಎಂಕ್ ಈ ಟೈಮ್ ಅಂತೂ ಮಸ್ತ್ ಇಷ್ಟ ಅದು ಪೋತುಂಡು ಕುಕ್ಕು ಅಂಚ ಏತು ಕುಕ್ಕು ಇತ್ತಂಡಲೆ ಅಂಕುಲ್ ಒಂದು ಖಾಲಿ ಮಲ್ಪೆ ಜಿಯನ್ನ ದೆತ್ತಿದಿಲ್ಲ ಎನ್ನ ಒಂಜಿ ಪಾಲ್ ಪತ್ತೊಂಪಿದಾಡಿಯೆ ಪಂಡ ಒಂದು ಪುಲಿ ಒಂದು ಪುಲಿ ಉಂಡು ಮತ್ತು ಚೀಪಣ್ಣು ಒಂದು ಇನ ಕುಕ್ಕು ಗೊತ್ತಾಪ್ಜಿ ಕಶು ಕುಕ್ಕ ನೆಕ್ಕರೆ ಕುಕ್ಕ ಅಂದ್ ಕಾಟು ಕುಕ್ಕ ಅಂದ್ ತುಲೆ ಇಟ್ಟು ಕೊಜಂಟಿ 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 ದಲೆಕ ಯಾನ್ ಒರ ಉಪ್ಪುಂಚಿ ಮಲ್ಪುಗ ಅಂದ್ ನೆತ್ತ ಬೊಕ್ಕ ಆಂಡ ಎನ್ನ ಮಗ ಉಪ್ಪುಂಚಿ ಬೊಡ್ಚಾಯಗ್ ಒನಸ್ ಮಲ್ಪುನಕಾಯಗ್ ಕಟ್ ಮಲ್ತ್ ಕೊರೊಡು ಅಂಚ ದಾಯನ ಪಾಲ್ ದೀದ್ ಬುಡಿಯ ಕುರಂಟ್ ಕೊರ್ಲೆ ಮಲ್ಪೆ ಬೋಡೆಲ ರಾತ್ರಿ ಮಮ್ಮಿನ್ ಕೊರಂಟ್ ಬೋಡು ಉಂದು ಕೊರಂಟ್ ಕೊರ್ರೆಲ ಪೊಡಿ ಆಪುಂಡು ಜೋಕುಲೆಗ್ ಜುಂಗ್ ಜುಂಗುದೊಲ್ಲ ಬಾಯಿಗ್ ಪಾಡೊಂಡೆರ್ನ ಅಂದ್ ಊರುಡು ಪೂರ ರಾಶಿ ರಾಶಿ ಕುಕ್ಕು ಇಪ್ಪುನಗ ನಮಕ್ ಬೊರ್ಚಿ ಇಪ್ಪುಂಡು ಮೂಲು ಒಂಜೊಂಜಿ ಕುಕ್ಕು ಇತ್ತುಂಡಲ ಹಾಲು ಮಲ್ಪ ರಾಶಿ ಆಪುಂಡು ಒಂದೊಂದು ಪುಲಿಲ ಉಂಡು ಅಲ್ಪ ಅಲ್ಪ ಕುಕ್ಕು ತಿಂದಿದ್ದಾಂಡ ಜಿಯನ್ನ ಪಪ್ಪನಲ ಫೋನ್ ಬತ್ತುಂಡು ಅಂಚ ಅದು ವೀಡಿಯೋ ಕಟ್ ಮಲ್ತನು ಜಿಯನ್ ಲಕ್ಕದಿಜೆ ಜಿಯನ್ ನಾನ ಲಕ್ಕೋಡು ನಾನು ಈ ಮೇಕ್ ಬತ್ತೆ ಆ ಮೇಕ್ ಅಜೆ ಇದೈತೆ ಲೈಟ್ ವಾಡ್ಲೆಕ್ ಇಜ್ಜಂಚ ತುಲೆ ಎಂಕಲ್ಲ ಬಿಲ್ಡಿಂಗ್ದ ಕೆಲಸ ಒಂದುಂಡು ಎಂಕೆ ತೋಜಿ ಬಿಲ್ಡಿಂಗ್ ಉಂಡು ತುಲೆ ಈ ತಾಂಡ್ ಇತ್ತೆ ಮುಕುಲು ತುಲೆ ಈ ಕಲ್ಲಡ್ ಕಟ್ಟುನು ಇಟ್ಟಿಗೆದಲೆಕ ಉಂಡತೆ ಹೈಟ್ ನಮನ ಊರುಡು ಬೇತೆನೆ ಕಲ್ಲತೆ ಉಂದೊಂಜಿ ಬೇತೆನೆ ಕಲ್ಲು ಬೊಕ ಮೂಲು ಪಕ್ಕ ಪಕ್ಕ ಬಿಲ್ಡಿಂಗ್ ಆವೊಂದು ಪೋಪುಂಡು ಒಂಜಿ ವರ್ಷದೊಲೈ ಮೂಜಿ ಮಾಲಿಗೆ ಆದ್ ಪೋಪುಂಡು ಅಂದೆ ಮೂಜಿಲ ಆಪುಂಡು ಹೆಚ್ಚಲ ಆಪುಂಡು ಉಂದು ಮಾತ್ರ ಒಂತೆ ಸ್ಲೋ ಆವೊಂದುಂಡು ಒರೊರ ಜನ ಇಪ್ಪೆರ್ ಒರೊರ ಉಲ್ಲೆರ್ ಅಂದ್ ಓಲ ಆಮೇಟ್ ಉಲ್ಲೆರ್ ದಾನ್ನ ಈ ಮೇಟ್ ಇಜ್ಜೆರ್ ನಿಜ ಒರೊರ ಬಯ್ಯಡ್ ಕತ್ತಲೆಗ್ಲ ಕೆಲಸ ಆವೊಂದಿಪ್ಪುಂಡು ದೊಂಬುಗು ಅಂಚ ಯಾನ್ ಗಾಲಿ ಉಂತುಗಂದು ಗೊತ್ತುಂಡು ನಮ್ಮ ಮನಿ ಪ್ಲಾಂಟ್ ಸೈ ಒಂದು ಉಂಡುದ್ರೆ ದುಂಬು ಅಂಚ ಏನು ನನ್ನ ನುಪ್ಪುಂಡು ಐನ ಬೆಚ್ಚ ಮಲ್ಪುಗ ಅಂದ್ ಬಸಲೆದ ಕಶ್ಪುಂಡತೆ ಅಂಚ ನುಪ್ಪುಂಜ ಆಂಡ ಬೊಕ್ಕ ಒಂಜಿ ಟೆನ್ಷನ್ ಇಪ್ಪುಜಿ ಅವೇ ಯಾನ್ ಎನ್ನುನು ಊರು ಪೋಪೆದಿಂಡ ಈತ್ನೆಟ್ ಎಂಕುಲು ಪಿದಾಡ್ದ್ ಆದಿತ್ತಿದೋಡು ಇಲ್ಲಾಡ್ದು ಇಲ್ಲಾಡ್ದು ಪಿದಾಡ್ದು ಕೋಡ ಆಪುಂಡು ಮಧ್ಯಾಹ್ನದ ಟ್ರೈನ್ ಇತ್ತುಂಡ ಗಡಿ ಗಿಡಿ ಬಲ್ಪರ ಆಪುಜತೆ ಅಂಚ ಪತ್ತೊಂಜ 12 ಗಂಟೆಗ್ ಪಿದಾಡೋಡೆ ಇಲ್ಲಾಡ್ದು ಅಂಚ ದಾಯನ್ಪುನು ಪೋಂದಿಜ್ಜಿ ತೂಕ ಏನಾಪುಂಡು ಅಂದ್ ಪೋಪುಂಡ ನಿಕ್ಲೆಗ್ಲ ಗೊತ್ತಾಪುಂಡು ಎನ್ನ ಪ್ಯಾಕಿಂಗ್ ಪೋಪುನ ಪೂರ ವೀಡಿಯೋ ಮಲ್ಪೆ ಅಂಚ ಕೋಡೆದ ಐಸ್ ಕ್ರೀಮ್ ದೀದಿ ಪಾಡ್ದಿತ್ತೈತೆ ಜ್ಯೂಸ್ ಪೂರ ಅವಿತ್ತ ದೆಪ್ಪರೆಗೆ ಲಂಚಾಗೆ ನೀರು ದಿಯೋಡಿ ಓ ಇತ್ತೆ ಜೆತ್ತದ ಲಕ್ಕದು ಉಂದೆನ್ ತಿನ್ಪುನು ಒಂಜೆ ತಿಂಡ್ರೆ ಇತ್ತೆ. ಆ ಕೋಡೆ ಪಾಡ್ದಿತ್ತೆ. ಇದು ಕೂಡ ಒಂಜಿ ಒರಿಂಡತ್ತೆ ಇಟ್ಟು ಜ್ಯೂಸ್ ಪಾಡ್ದಿ ಒಡಿಗೆ ಇಂಕುಲು ಅಪ್ಪೆಲ್ಲ ಮಗೆಲ್ಲ ಜೆತ್ತದು ಯಾನ್ಲಕ್ಕದು ಚಾ ಮಲ್ತೊಂದಿಲ್ಲೆ ಆಯಲಕ್ಕದು ಐಸ್ ಕ್ರೀಮ್ ದೆಪ್ಪುನ್ಕೆ ಇಂಕ ಅವು ಮುರಾಣಿ ದೆತ್ತೆ ದೆತ್ತೆ ಇಂಕ ಬತ್ತಿಜವು ಐಟ್ ಕೋಲೆ ಬರೋದು ಇತ್ತಂಡು ಇತ್ತವು ನೀರಿಗೆ ಮುರ್ಕಾದು. ಈ ಬೊಡ್ಚಿ ಇತ್ತೆ ಅವು ಖಾಲಿ ಅವನಾಡು ಖಾಲಿ ಅವನಾಡುಲ ಎಲ್ಲ ಖಾಲಿ ಆಪುಂಡತ ಅದಕ್ಕೆ ಪಾಡ್ದಿಲ್ಲ ಇಂಚು ಕೊಡು. ಉಪ್ಪ ನಿರ್ಪೇರ್ಬೇಕು ದಿನಾಲ ದಿನಾಲ ಪಾಡ್ದಿ వచ్చಿ ದೀಪ ದೀಲ ದೀಲ ಪಿಗಲು ಜಿಯಾನ್ ದೀಪ. ಇದು ಒಂಜಿ ಏನು ಪತ್ತೊಂದು ಪೋಯಿನಿ ನೆಟ್ ನಿಗ್ಲೆಗ್ಲ ಏರೆಗ್ಲ ಗೊತ್ತಿತ್ತಿಜ್ಜಿಂಡ ಈಸಿ ಉಂಡು ಇಂಚಿತ್ತ ಒಂಜಿ ಐಸ್ ಕ್ರೀಮ್ ತಿಕ್ಕೊಂಡು ದೆತ್ತೊಲ್ಲೆ ಈನೆತ್ತಲ ಆಪುಂಡು ಪುನರ್ ಪುಳಿ ಆವಡ್ ಅತ್ತಂಡ ಈನೆಲ್ಲ ನಮ್ಮ ಜ್ಯೂಸ್ ಮಲ್ತದ್ದು ಈಸಿ ಆದ್ ಎಲ್ಲ ಜೋಕ್ಲೆ ಕೊರೊಡಿತು ದೆಪ್ಪುನ ಟ್ರಿಕ್ ಜಿಯಾನ್ ಪಂದ್ ಕೊರ್ಲಿ ಅತ ಜಿಯಾನ್ ಅಂಚ ಒಂಜಿ ಬೊಗೊನಿ ನೀರು ಪಾಡೋಡು ಐತ ರಡ್ಡ್ ಸರ್ತಿ ಮುರ್ಕ ದೆಪ್ಪೊಡು ಶೋಕಾಪುನೊಂದು ಒಂದು ಪೆಪ್ಸಿದ ಲೆಕ್ಕ ಪೆಪ್ಸಿ ಇಪ್ಪುಂಡ ತಂಚೆನೆ ಆಪುಂಡು ಜೋಕ್ಲೆಗ್ ಒಂತೆ ಖುಷಿ ಆಪುಂಡು ಈ ಸೆಕೆ ಅಂಚ. ಆ ಫ್ರೆಂಡ್ಸ್ ಯಾನ್ಲ ಚಾ ಮಲ್ಪೆ ಚಾ ಕೊದ್ದಿ ಒಂದು ಉಂಡೆ ಕಡ್ರದ್ ಬೊಕ್ಕ ಅಂಚ ಯಾನ್ ನೀರು ಜಿಂಜಾರ್ಲ ಉಂಡತೆ ಅಂಚ ಲಕ್ಕಿನಿ ಮಧ್ಯಾಹ್ನ ಚೂರು ನಿದ್ರೆ ಆರ್ಪುಂಡು ಅಂಚ ಇನ್ನಿತ್ತ ವೀಡಿಯೋನು ಇಡವಲೆ. ಬಸ್ ಬಸ್ ಐಟ್ರೋಲೆ ಬಸ್ ಏನ್ ಜೂ ಏನೆಲ್ಲ ಏನೆಲ್ಲ ಪಾಡ್ಲೆ ಆಯ್ತಾ ಫ್ಲೇವರ್ ಏನಾರ ಪಾಡ್ಲೆ ಜ್ಯೂಸ್ ಮಾಡ್ತಾ ಆಯ್ತಾ ಬೊಕ್ಕ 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 ಏಪ್ರಿಲ್ ದೆಪ್ಪಲೆ ಬೊಕ್ಕ ಗೋಲ್. ಏಪಾಲ ಮನದಾನಿ ದೆಪ್ಪಾರ. ಅವನದೇ ದೆಪ್ಪಲೆ ಬೊಕ್ಕ ಬೊಕ್ಕ ಗೋಲ್ ರೆಡಿ ಆಪುಂಡು. ಗೋಲ ರೆಡಿ ಆಪುಂಡು ಬೊಕ್ಕ ಅಂಚ ತಿನ್ನೋಡು ಐತೆ ಏರೆಗ್ಲ ಕೊರಂದೆ ತಿನ್ನೋಡು ಮಾತ ಒರಿಯೆ ಕೇಂಡಲಿ ಮಮ್ಮಿ ಬೋಡ. ಮಿತ್ತ ಮಿತ್ತ ತಿನ್ಲೆ ತಿತ್ತ. ಅವಳು ತಿತ್ತಿರ್ತೀನಿ ನೋಡ್ಚಿ ಮಿತ್ತಿರ್ತಿಲ್ಲೆ ನಾನಾ ತಲೆ ಒರಿಂಡೆ. ಬೊಕ್ಕ ಜ್ಯೂಸ್ ಆಯ್ತಾ ಆಯ್ತು ತಿತ್ತಿನ ತಿತ್ತ ಬಂದು ಬರ್ಲೆ. ನಿಕ್ಲೆಗ್ ಏರೆಗ್ಲ ಗೊತ್ತಿಜ್ಜಿನೆ ನಮಗೆ ಬಂದು ಕೊರಿಯೆ ದಾಲ ದಾನ ದಾಲ ನೆಕ್ಸ್ಟ್ ದಾಲ ಅಡಿಗೆ ಪೂರ ಬೋಂಡ ಪನಿ ಎನ್ನ ಮಗೆ ಪೂರ ಐಡಿಯಾ ಕೊರ್ಪೆ ನಿಕ್ಲೆಗ್ ಯಾನ್ ಮಾತ್ರ ಏನಿದೆ ವಿಡಿಯೋ ನೀಡೆ ಎಂಡ್ ಮಲ್ಪೆ ನೆಕ್ಸ್ಟ್ the video ದಿಕ್ಕು ಆತೇಟ ಮಾತೆರೆಗ್ಲ ಬಾಯ್ ಬಾಯ್.